guys, good morning. Welcome back to my YouTube channel. And it's full mead ready आते. मोल माता ready आते. पूरा पिदाड़ ಒಂದನ್ನು ನೀರು. ಬಾಬಾನ ಪೂರ ಬಾಬಾನ ಜಪುಟ ದೇರು ಪಿದಾಡ್ ಪಾದು. ಒಂದೊಂದು ಬಾಬಾ. ಇದೊಂದು ಅಡ್ಡ ಉಂಟು ಇಲ್ಲಿ ಬಾಡಿ. ಎಂತ ಬದಿಗೆ ಹೋಗು. ಈ ಪೋಂಜಿ. ಯಾಂದ ತಪ್ಪು ಗೊತ್ತಾರ. ಇಲ್ಲಿ ಒಂದು ಪರ್ಕಟ್ ಕ್ಯಾಮರಾಮ್ಯಾನ್ ಉಂಟು. ನಮ್ಮ ಬಾಲೆ ಅಪ್ಪಲ್ಲಿ ರೆಡಿ ಆಗ್ತುಂಟು. ಹಾಯ್ ಮಂಕು ಹಾಯ್ ನಂಗೆ ಬೇಡ ಅವು ಮೇಕಪ್ ಮಾಡ್ತಾರಲ್ಲ ಮೇಕಪ್ ಮೇಕಪ್ ಮಾಡ್ತಾರೆ ನೆನ್ನೆ ತಿಂಡಿ ಆತಜಿ ಮಾತಲ್ಲ ತಿಂಡಿ ಆತನ ಎನ್ನ ತಿಂಡಿ ಆತಜಿ ತಿಂಡಿ ಮಾಡ್ಕೊಡು ಒಂದು ಪ್ರೋಯ್ತೇರು ಮತ್ತೆ ರೆಡಿ ಮಾಡ್ತೊಂದೇರು ನಾವು ಈಗ ತಿಂಡಿ ಮಾಡುವ. ಓಕೆ, ಬಾಳೆ ಬೆಲೆ ಇಡ್ಲಿ ಕಿಂಕ Hello guys, welcome back to my channel. This is not my channel. ಒಂದು ಮೋಲೆನ ಚಾನಲ್. ಇನ್ನು ಫುಲ್ ಯಾನು ಹ್ಯಾಂಡಲ್ ಮಾಡ್ತಾರೆ ಪುರ್ಸೊತ್ತಿ ಇಚ್ಚಿ ನಾನು ಕ್ಯಾಮರಾ ಅಂದೆ ಇತ್ತೆ ತೋರಣ ರೆಡಿ ಆಗುಂಡು ಆನ್ ದಿ ಸ್ಪಾಟ್ ಊರಲ್ಲ ಇಂಟ್ಲ ಅಪ್ಪಗನಿ ಅಲ್ಲೆಡ್ರ ಅಲ್ಲೇ ಬಹುಮಾನ. ಇಡೀ ಜಾಗಿಂಬೆಗೆ ಬೋಡು ಯಾಕಾಡು ಶುರು ಮಾಡ್ತಲ್ಲ ನಿಂಗ್ಯಾರೆ ಬನ್ನ ಶುರು ಮಾಡ್ತಲ್ಲ ಒಂದು ನಿಂಗೆ ಇಡ್ಲಿ ಪಾಡು ತಿನ್ನೋದಿಲ್ಲ ಅಲ್ಲ ರೆಡಿ ಆತಿಜಿ ಆವಡಾತೆ ಮೋನಪ್ಪ ತೊಟ್ಟಿಲು ಬಸದುಂಡು ನಮ್ಮನ್ನೆಲ್ಲ ರೆಡಿ ಆಗ್ತಿದ್ರು ಮಕ್ಳಿಗೆ ಕಾಂಡೆ ಮಕ್ಳಿಗೆ ಬಚ್ಚಿದೆ ಬೋಡು ಕುಂಟಾಡ್ದು ನೇರು ಇಪ್ಪಿಡ್ದ ಬಚ್ಚಿರದಾಯಿ ನಿಕ್ಲಿಗೆ ಕೆಂಪಿಗೆ ಪಾತನಲ್ಲಿ ಬರಡು ಗೊತ್ತಾವಡು ತುಲೆ ಗೈಸ್ ನಾನೆಲ್ಲ ಫಂಕ್ಷನ್ ಮಕ್ಳು ಪಿದಾರ್ದಿದ್ದಾರೆ ನೈಟ್ ಇಡು ಉಳ್ಳೇರು ಬಚ್ಚಿರ ಉಯಿ ತುಂಡು ಕೆಂಪು ಆತಂದು ಗೋ ಗೋ ರೆಡಿ ಬಾ ಹೋಗು ನನಗೆ ಮುಟ್ಟಾನೆ ಒಂಚೂರು 5 ನಿಮಿಷ ಕುಲೋನ್ ತುಲೆ ಮುಲು ಫೋಟೋಶೂಟ್ ಮಾಡಿದ್ರು ನನ್ನ ಪೂಜೆಗೆ ಪೂರ ರೆಡಿ ಆತನ ಗೈಸ್ 10 ಗಂಟೆ ಕರಿಂಡು 7 ಗಂಟೆಗೆ ಪೂಜೆ ಸ್ಟಾರ್ಟ್ ಬಂತ ನಾನು 10 ಗಂಟೆ ಕರಿಂಡು ನಾನು ಪೂಜೆ ಸ್ಟಾರ್ಟ್ ಆತಚಿ. ಹಾಯ್ ಅವಿ ತಿರ್ಗಾದು ಕ್ಯಾಮರಾ ಹಾಯ್ ಬನ್ನ ಗೊತ್ತಾ ಹಾಯ್ ಹಾಯ್ ಸೃಷ್ಟಿ ಅಜ್ಜಿ ಪಾನಜನಿತ ಸಕಲ ದೋಷ ನಿಬರಹಣ ಮೇಧ ಆಯು ಅಭಿಕೋ ರಿಕ್ತ ಸಕಲ ದೋಷ ಪೀಡ ಪರಿಹಾರಾರ್ಥಂ ಪಂಚಮೆ ಸ್ಥಿತ ಶನಿ ದೋಷ ಬಾಬೊಂಜಿ ಇಲ್ಲ ಡಿಡೀಕ ಜನ ಆತ ಅಂತ ಮೂಲ್ಕೊಳ್ದು ಅನ್ಪೋಂಡು ಶೇ ಪಾಪ ಹೆಲ್ತ್ ಅಂಗಡಿ ಪಚ್ಚ
ಐಟಮ್ ಪುತ್ತೂರುದು ಬರೋದಿಲ್ಲ ಏನು ಗೊತ್ತನದ ಭತ್ತ ಅಲ್ಲಂಗೆಲ್ಲ ಭತ್ತ ಸ್ಟಾರ್ಟ್ ಆಗ ಆಕ್ಚುಲಿ ಆಚಾರಲ್ಲ ಮೊದಲನೇ ತರ ಅಂದು ಪೋಯಿನ ಪೇಟೆಗೆ ಪೋಯಿನಾಕ್ಲಿ ಎನ್ನ ಮೊಬೈಲ್ ಅಕ್ಕಡೆ ಎತ್ತಂದು ಆಲ ಅಂಗಡಿಗೆ ಸಕ್ಕರೆ ಬತ್ತರ ಕುದಿತ್ತಲ್ಲ ಅವು ಮೋಲ್ ಕಾಲ್ ಮಾಡ್ತಲ್ಲ ಎತ್ತಿ ಬಂದು ಅಕ್ಕ ಸೀದಾ ಅಲ್ಪಾರ್ದು ಬಸ್ ಸ್ಟ್ಯಾಂಡ್ಗೆ போத்தன எங்களுக்கு ಬುಕ್ಕ ಲಾಯಲಡ್ ಕಾತನ ಮಕ್ಳಿಗೆ ಬುಕ್ಕ ಕಾತನಾಗ ಪಿರ ಇಲ್ಲದು ಕಾಲ್ ಬೆಳ್ತಂಗಡಿಗೆ ಪೋಲಿ ಅಂತ ಬುಕ್ಕ ಬೆಳ್ತಂಗಡಿ ಹೋದು ಮುಕ್ಳು ಕಾಪುನು ಬಸ್ ಸ್ಟ್ಯಾಂಡ್ ಇರುತ್ತೆ ಬಸ್ ಸ್ಟ್ಯಾಂಡ್ ಅಂತಂದಿತ್ತ ಮುಕ್ಳು ರೋಡ್ ಮಿಸ್ಟೇಕ್ ಆಯ್ನ ಅಕ್ಕ ಇಂಕ್ಲೇ ದುಂಬು ಪಿದಾರ್ದಲ್ ಮೂಲು ಲಾಯಿಲಾಗಂದು ಸಕ್ಕರೆ ಪತ್ತಾರ ಎನ್ನ ಮೊಬೈಲ್ ಆಲ್ಡೆ ಕೊಡ್ತೆ ದಯ ಕೊಡ್ತೇನೆ ಮಲ್ಪರ ಪೇವನ್ ಫ್ರೆಂಡ್ ನೆಟ್ ಉಂಡ ಯಾ ನಿತ್ತು ನೆಡ ನೆಟ್ ನೆಟ್ ಏನ್ ಪೇ ಮಾಡ್ತಾನಲ್ಲ ಅಂಗಡಿ ಐಟೆ ಆಯ್ಜಿ ಕೇನ್ ಬೋರ್ಡ್ ಸೂಂಟಿನಿಗ್ಲ ಯಾನ್ ಬುಕ್ಕ ವೈಫೈ ಕೊಡ್ ಅಂಚ ಕಾಡು ಪೇಟೆಗೆ ಪೋಯಿನಕ್ಲಿ ಇತ್ತೆ ಬತ್ತನ 12 ಗಂಟೆ ಬರ್ಸ ಬತ್ತನ ಮುಕ್ಲೋಲ ಉಂತುದಿತ್ತು ಬುಕ್ಕ ಕೆಲ ಒಂದೊಂದು ಐಟಮ್ ಬತ್ತಲ್ಲ ಮೋಲು ದಗಣೆ ಬತ್ತಲ್ಲ ದಗಣೆ ಹಾಯ್ ಪಲ್ ಇದು ಜೋಕು ಗಾಯತ್ರಿ ತುಲ್ಲ ಇದು ಸೋಕು ಯಾನಂದ ಇನ್ನೀ ನೀಟ್ ಅರಸೀರೆ ತೊಂಬತ್ತಿದ್ದೆ ಬೇಕಾರ್ದು ಜೆಪ್ಪು ನಗು ಬೆಚ್ಚಾಡಾಯಿ నేను ఫస్ట్ అయితే పిన్నే రట్టన ಇದನ್ನೆತ್ತ ಕಟ್ ಮಾಡಿಬಿಡಿತ್ತು ತಮ್ಮ ಮಗಲು ಪುರೋಹಿತರು ಮತ್ತೆ ಚೇಂಜ್ ಆಯ್ಯಾರ ಪೋದು ಬನ್ನಾಗ ಪೋನಾಗ ವರ ಇತ್ತೇರು ಬನ್ನಾಗ 4 ಜನ ಇತ್ತೇರು ತಪ್ಪೇನು ಇದು ತುಯ್ಯನ ಮ್ಯಾಚಿಂಗ್ ಏಕಾಡೆ ಸುರುಸುರು ಗೊತ್ತಲ್ಲ ಸುರುಸುರು అంటే యాను ఓరల మ్యాచింగ్ ఆర్త జిసుతి నన్న పోదు పనోడు మ్యాచింగ్ ఆడిర ಈ ಕಾಜಿ ಬರ್ತದೆ యాన్ మదిమలు జిబొగ్గ యాన్ కుడ్ద ಆ ಪಾಡು ಫೋಟೋ ఆ రౌలో యాన్ మూలు ಫ್ಯಾನ್ ಕೊಡ ನಿಕ್ಕು ఫ్యాన్ జర కోడు ఆరే నన్ను బుర్ద హనీమూన్ పోతేరు మడికేರಿ యాన్ ఇంచెల్లే ಹನಿಮೂನ್ ಆತ ಜಿಂದ್ ದಾದಂಪ್ಲೆ ಟೈಮ್ ಪುರ್ಸೋತಿಜ್ಜೆಂಕ್ಲೆ ಜನಕ್ಲ ಬಿಸಿ ಒಂದು ವಾರ ರಜೆ ಕೊಟ್ಟು ಪೂಜೆ ಬರ್ತದೆ ಅಂಚೆ ಎಂಕ್ಲ ಡಿಸೈಡ್ ಆಯ್ತೆ ಹನಿಮೂನ್ ಮಂಗ್ಳೂರು ಹನಿಮೂನ್ ಮಲ್ಪುನು ಆರಲ್ಲಿ ಶಿವಮೊಗ್ಗದ ಹನಿಮೂನ್ ಮಲ್ಪುನು ಯಾನ್ ಒಡ್ತೀಯ ಮೊಬೈಲ್ ನಿರ್ಮಲಾ ನಿಶ್ಮಿತಾ ಚೈತ್ರ ಅಲ್ತುಲೆ ಐದು ಹೂವು ಏನ್ ಹಾಲ್ ನಂದಕ್ಕೆ ಒಂದು ಎಣ್ಣ ಧರ್ಮೋಗ ತಿಕ್ಕನೇನು ಪಾಡು ಎನ್ನ ಎಲ್ಲಂಜಿ 24 ಒಂಜಿ ತಿಂಗಳ ಒಂಜಿ 4 ದಿನ ಕಮ್ಮಿ ಅನ್ಪಡೆ ಡೆಕೋರೇಷನ್ ಆತದ್ರಿ ಗೈಸ್ ಮತ್ತೆ ರೆಡಿ ಮಾಡ್ತೊಂದಲ್ಲ ಪೂಜೆ ಆತಜ ನಿತ್ಯ ಮೆಲ್ಲ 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 ഓ സൃഷ്ടിണ്ടല്ല സൃഷ്ടിന് അല്ലെങ്കിൽ സർക്കാർ ബസ്സിലെ കാട്ടുണ്ട് ಅವೇರಿಯಾ ಓದಲೆ ಬಾಬಾ ಓದಲೆ ಓ ಮರೋಡ್ ಅಲ್ಲ ಓ ಮರ್ಪೂಜೆ ಅವ್ನು ಕೂದಲಿಂದ ಬಂದು ಬರ್ತದೆ ನಿವಾರಣೆ ಶಾಂತಿ ಕರ್ಮಾಂಗನ ಮಲ್ತೊಂಡ್ಲೆ ಪುಟ್ಟಿ ಬೆಟ್ಟಿಯಾಗ ಐದು ಶಾಂತಿ ಕರ್ಮಾಂಗನ ಮಲ್ತೊಂಡ್ಲೆ ಅಂಜನ ಶಾಂತಿ ಬಣ್ಣ ಬರ್ತದೆ ದೂರ ಬಸ್ಸ ಬರೋದುಂಡು ಬಸ್ಸ ಬರಂದ ಪಂದು ನೆನ್ನೆ ಪಾರ್ದನ ಒಂದು ಫುಲ್ ಸೋರು ಒಂದುಂಡು ಎಂಕ್ಲ ಫಂಕ್ಷನ್ ನೀರಂಡು ಆ ಜನ ಏನ ಬಾರಿ ಫುಲ್ ಶ್ರಮ ಬರೋದಿಲ್ಲ ಮುಕ್ಳು ಜನ ಬಸ್ಸಾಗ ಸಂಡೆ ಕನ್ನಡಿಗೆ ಜೈ ಮೋಹನನಿಗೆ ಜೈ ಮೋಹನ್ ಭಾವನಿಗೆ ಜೈ ಶರಣ ಬರ್ಲಿ
ಫುಲ್ ಶ್ರಮ ಬರ್ತೈತೆ ಫುಲ್ ಬಸ್ಸ ಎನ್ನಲ್ಲ ಶ್ರಮ ಇಂಚ ಬರ್ತಲೆ ಇಂಚ ಇನ್ನ ಶ್ರಮದ ನಾಯಿಗೆ ಪಾಡು ಪೋ ಇಲ್ಲಿ ಕಟ್ಟುದಿಲ್ಲ ಎಸ್ ಕಮಾನ್ ಚರಣ್ ಅಂಚನೆ ಪೋ ಅಪಿ ಸೈಡ್ ಪೋ ಶ್ರುತಿ ಹೋಗು ಪತ್ತೊಂದು ಶ್ರುತಿ ಇನ್ನೆ ಮುಲ್ಪಾಡು ಎಗ್ಗೊಂದು ಎಡ್ಡೆ ಬೇಲೆ ಕೊಡ್ತಾನೆ ಶ್ರುತಿ ಒಂದು ಎಡ್ಡೆ ಸಾಂಗ್ ಪಾಡಿಯ ಸ್ವಾತಿ ಮುತ್ತಿನ ಮನೆ ನೀನೇ ಇರುತ್ತದಲ್ಲ ಫುಲ್ ಬಂದು ಒಂದು ಶೋಕುಂಡಿಯಾ ಆಕ್ಚುಲಿ ಈತೆ ಯಾವ್ಯ ಸೋಕುಂಡು ಶ್ರುತಿ ಹೆಂಗ ಇಲ್ಲಗೆ ಲಂಚ್ ಕೋರಂಡು ಬರ್ಪ ನಡ್ಪಾರೆ ಹಿಂಗಿಲ್ಲ ಜಾಸ್ತಿ ಆಗ್ತಾರೆ ಬೇಕಾದಲ್ಲಿ ಸಂಪರ್ಕಿಸಿ. ನಾನೊಂದು ಒಳ್ಳೆ ಕ್ಯಾಮರಾಗ್ರಾಫರ್ ಸಿಕ್ಕಿದ್ದೇನೆ. ಶ್ರುತಿ, ಹೌ ಇಸ್ ಯುವರ್ ಎಕ್ಸ್ಪೀರಿಯನ್ಸ್? ಮೊರನಿರ್ದು ಸ್ಟಾರ್ಟ್ ಮಾಡಿದೆ ಗೈಸ್. ನನ್ನ ಕ್ಲೀನಿಂಗ್ ಮುಗಿದೆ. ಕ್ಲೀನಿಂಗ್ ಮಲ್ಪೆರೆ ಜನ ಬೋಡಿತ್ನ ಕಾಂಟ್ಯಾಕ್ಟ್ ಮನ್ಪುಲೆ ಶ್ರುತಿ ಅಚ್ಚರ್ ಚಾನಲ್ ಮಾತೆಲ್ಲ ಕಮೆಂಟ್ ಪಾಡ್ಲೆ ಓಲೋಲೋ ಬೇಲಂಡು ಯೂಟ್ಯೂಬ್ಗೆ ಐಕೆ ವಿಡಿಯೋ ಅನ್ಪುನೆ ಓಲ ಪತೊಂಬೋಪಲ್ಲ ಇಜ್ಜಲ್ಲ ಅಂತ ಇಯರ್ ಸರಿ ಸರಿ ಸೋಕು ಮೆಲ್ಲ ಸುರುವೆ ಇತ್ತ ಡೆಕೋರೇಷನ್ ಮಂತೊಂದಿಲ್ಲ ಗೈಸ್ ಕೊರ್ತಾಂಡು ಆಗ ಬೆಚ್ಚ ಒಂದೊಂದು ಮುಂಜಾನೆ ಕಾಣ್ತ ಮನಕ್ಕಿನಿ ಗಟ್ಟಿ ಬರ್ತದೆ ಅದೇ
ಅನ ಬಾಯ್ ಪೋ ಟಾಟಾ ಬರ್ತೇನೆ ಥ್ಯಾಂಕ್ ಯು ಮೋಲ್ನೊಟ್ಟಿಗೆ ಬೋರ್ಡ್ಗೆ ಬಸ್ ಸ್ಟ್ಯಾಂಡ್ ಮೋಲ್ ಬಿಡ್ಪಲ್ಗೆ ಹಿಂಗೆ ನಿಜವಾಗ್ಲ ನಂಬಿಕೆ ಇಜ್ಜಿ ಜಗದೀಶ್ ಅವರ ಇಂದು ಲಾಗ್ ತೂಂಡು ನಂಗೆ ಕೊಂಚ ಕಾಲ್ ಬಂದ್ಪುಲೆ ಯಾನುಲ್ಲ ನಿಜನ ತೋಲೆ ಪ್ಲೀಸ್ ಈಗ ವೈಫ್ ಬೋರ್ಡ್ ಇತ್ತಂಡ ಪಲ್ಲೆ ಹೆಂಗೆ ಚೂರ್ಲ ನಂಬಿಕೆ ಇಜ್ಜಿ ಸೀರಿಯಸ್ಲಿ ಟರ್ನಿಂಗ್ ಇದಿಲ್ಲ ಅಪ್ಪ ಹೋದಿಲ್ಲ ಪುಣ್ಯ ಧೈರ್ಯಡು ನಂಗೆ ಬಾಲ್ಯ ಬಿಡಾಡು ನೆಕ್ಸ್ಟ್ ಯಾನ್ ಅಷ್ಟೊತ್ತಿಲ್ಲ ಟ್ರಿಪ್ ಪಂಚನೆ ಎತ್ತನ ಗ್ಯಾರಂಟಿ ಟ್ರಿಪ್ ಸೇಫ್ ಅದು ಬಿಡಿಯೇ ಥ್ಯಾಂಕ್ ಯು ಜಗದೀಶ್ ಅವರೇ ನಾನಿದ್ದೇನೆ ಬಲ್ಕಿದ್ದೇನೆ ಓಕೆ ಬಾಯ್ ಬಾಯ್ ಟಾಟಾ ಬಾಯ್ ರೀಚಾರ್ಜ್ ಮೆಸೇಜ್ ಮಾಡಿ ಓಕೆ ಬಾಯ್ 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 ಆಯ್ತಾ ನೆಕ್ಸ್ಟ್ ಇಲ್ಲಕ್ಕೆ ಬರ್ತದೆ ಪದ್ಯಪಾನ ಹಿಂಗೆ ಪದ್ಯಪಾನ ಸ್ಟಾರ್ಟ್ ಮಾಡ್ತಾ ಅದು ಬಲ್ಲ ಸಿಂಗರ್ಸ್ನಕ್ಲತ್ತು ಅಂಡಲ್ಲ ಇಲ್ಲದಕ್ಲೆತ ಆಚೆ ಇರ್ಲದಲ್ಲ ಪನಿ ಪೂಜೆ ರಂಚ ಒಂಜಿ ಪದ್ಯಪಾನ ಹೊಂದಿತ್ತೆ ಹೆಂಗೆ ಮತ್ತು ನಮ್ಮ ಕೊಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಬತ್ತೇರು ಹಿಂಗ್ಲ ಬದ್ದೆಕೆಂದು ಚೂರು ಪದ್ಯ ಮತ್ತು ಪಂಡ ಜಾಲಿ ಮಲ್ದ ಇಂಕ್ಲೆ ಅವು ವಾಯ್ಸ್ ಪಾಡ್ಚುದ ಪಂಡ ಕಕ್ಕೆದಲ್ಲೇ ಕೆಪ್ಪುಣು ವಾಯ್ಸ್ ಮತ್ತು ಅಂಚ ಅವು ಇಂಕ್ಲೆಗೆ ಮಾತ್ರ ಕೇಂಡ ಯಾರು ಎಂಕ್ಲೊಂಜಿ ಮುಲ್ಪ ನನ್ನ ಸ್ಪಾಟ್ ಉಂಡು ಲಾಸ್ಟ್ ಟೈಮ್ ಓದಿತ್ತ ಫ್ಯಾಮಿಲಿ ಅಡೆಗೆ ಹೋದಲ್ಲ ಮಾತೆಲ್ಲ ಮಕ್ಕಳೊಂದು ಏಸತ್ತಿಲ್ಲ ಮುಲ್ಪ 2 ಜನ ಆತ ಬಾಯ್ ಬಾಯ್ ಮುಂದಾದ ಏಸಡಿ ಬುಡೋಡು ಐನ್ ಬುಡೋ ಹೊರನೆ ಬಿಡೋಜ್ಜಿ ಚುಚ್ಚೂರಿ ಬಿಡು ಒಂದು ಮೊಲ್ಲ ಲಾಸ್ಟ್ ವಿಡಿಯೋ ಒಂಜಿ ಎಲ್ಲಿಯ ಬಾಲೆಂಡು ನೆಕ್ಸ್ಟ್ ಲಾಗ್ ಮೋಲಿ ಪೂಜಲ್ ಚೂಚೂರ್ ಬಿಡು ಎಕ್ಸೈಟ್ ಕೊರು ಚೂರು ಗೈಸ್ ಬರ್ಸ ಗೈಸ್ ಖುಷಿ ಆಗುಂಟು ಎಂಗ್ಲ ಪ್ಲಾನ್ ಮಾತಾಡೋದು ದೂರ ಓಲ ಸಕ್ಸಸ್ ಆಗುತ್ತೆ ಅದಕ್ಕೆ ಮುಕ್ತ ಕಾಣ ಸ್ವಲ್ಪ ಗೊತ್ತಾಗ್ತ ಬರ್ತದೆ ಎಂಗ್ಲು ಮಾತೆಲ್ಲ ಅಲ್ಲ ಮೂಲ ಇಲ್ಲ ನಿಂತಿನಕ್ಲು ಬೈದೆ ನೋಡು ಫೋಟೋ ಶೂಟ್ ಮತ್ತು ಬೆಸ್ಟ್ ಪ್ಲೇಸ್ ಒಂದು ನಮ್ಮ ಗಡಾಯಿಕಲ್ಲು ಇದೇ ಪ್ಲೇಸ್ ಅಗಳಿ ಇನ್ ಪನ್ಪೇರ ಅಗಳಿ 2 ಇಂಚ್ ಬತ್ತರ್ನ ಬಲ್ ಇದು ನಮ್ಮದೇ ಊರಿನ ಒಂದು ಜಾಗ ಒಂದು ಮಾತೆಲ್ಲ ಬರೋಚ್ಚು ಗೈಸ್ ಒಂಚೂರು ನೀಟ್ ಆದ ಕ್ಲೀನ್ ಆದ ಕಜಾಪುರ ದಾಲೇಜ್ ಮುಲು ಸೋಕುಡು ದಿಯೊಂದ ಊರ್ದಕ್ಲು ವ್ಯೂ ಪಾಯಿಂಟ್ ಎಲ್ಲ ಒಂಜಿ ಗಡಾಯಿಕಲ್ಲು ಮತ್ತೆಲ್ಲ ಅಡೆ ಬರ್ತಂದಿಲ್ಲ ರೀ ಅಡೆ ಬರ್ತಾ ಸಾಕಾದಂಚ ಮುದೆಲ್ಡು ತೊಗೊಂದಿಲ್ಲ ನೀರು ನಮಸ್ಕಾರ ಗಡೇಕಲ್ಲು ಕಲ್ಲು ಗಡೇಕಲ್ಲು ಮಲ್ಪಡು ನಿಂಗೆ ಮತ್ತೆ ಆಸೆ
ಗಾಯ್ಸ್ ಮುಲ್ಪರ್ದೊಂಜಿ ಪಿರೊಂಜಿ ಸ್ಪಾಟ್ ಉಂಡಿಗೆ ಅಂಚಿ ಅಡೆಗೆ ಪೋಂದಿಲ್ಲ ನಡತ್ತೊಂದು ಅಲ್ಪ ಇತ್ತ ಇಂಕ್ಲು ಅಲ್ಪ ಇರ್ದಿತ್ತ ಅಂಚಿ ಪೋಂದಿಲ್ಲ ರೀಲ್ಸ್ ಮತ್ತೆ ಮಲ್ತ ಗೈಸ್ ನಾವು ಏಪ ಬರ್ಪುಂಡು ನಿಂಕ್ಲೆ ಗೊತ್ತಿಜ್ಜಿ ಮಲ್ತದ ಅಲ್ಲಡ್ತಲ್ಲಿ ಕಲ್ವನಾಗಿ ಗುಡ್ಡೆಯಲ್ಲಿ ಅರಳಿದ ಪ್ರತಿಭೆ ಅವೇ ಏ ನಿಶ್ಮಿತಾ ಮೋನದ ಜೊಲೆ ಗುಡ್ಡೆಯಲ್ಲಿ ಅರಳಿದ ಪ್ರತಿಭೆ ಮಳೆ ಬೆಳೆ ಗೈಸ್ ಇಲ್ಲಿ ಎಂಗ್ಲ ಓಡ್ತೋತಾರೆ ಇಲ್ಲ ನೆರದಿ ಪಡಿತೆ ಎಂಗ್ಲಾಗಿ ಇಲ್ಲದ ಫಂಕ್ಷನ್ ಅಲ್ಲಿ ಕ್ಲೀನ್ ಮಲ್ಪರ ನಾಯ್ಸ್ ಅಂತ ಉಂಟು ಗೈಸ್ ನಾಯಿಗೆ ನೆರ್ಲಕ್ಕ ನೆರವೊಂದಿ ಪೊಡಿತೆ ಅವನ್ ಪುರ ಗೆನ್ಪರ ಬಲ್ಲಿ ಬೇಲವೋ ಇಲ್ಲದ ಕ್ಲೀನಿಂಗ್ ಇಪ್ಪು ನಾವು ನಿಚ್ಚಿ ಉಂತುವೆ ಬಂತೆ ಇಲ್ಲದ ಪೂರ ಕ್ಲೀನ್ ಮಂತದ್ದು ಪಾತ್ರೆ ತೆಕ್ಕದು ಬಿದಾಡುವೆ ಬಂತೆ ಅಂಚ ಪೋಡಿಗೆ ಇಜ್ಜಿ ಆಯ್ ನಂಬುದು ಬಿದಾರ್ದ ನಿತ್ಯ ಪಾತ್ರ ತೆಕ್ಕುನ ಇಂಬೇರು ಸುರಪ್ಪುನ ಬೊಕ್ಕ ನಿತ್ಯ ಅಡಿಪ್ಪುನ ಇಂಬೇರು ಒಚ್ಚುನ ಅವನಿ ಬಾ ಒಲಿಲು ರಡ್ಡು ಬೋದು ಎದುರುಡು ಬಾಟ್ಲಿ ಬಡ್ದಿತ್ತು ನಾನು ಮಲ್ಲ ಕುದಿ ಪ್ಲೇಸ್ ಶೋಪುಂಡು ಅದಾ ಇಲ್ಲಿ ಪೆತ್ತದ ಅಂಬಿ ಉಂಟು ನೋಡಿಕೊಂಡು ಹೋಗಿ ಪೆತ್ತದ ಅಂಬಿ ಉಂಟು ಇಲ್ಲಿ ಅಂತಲೇ ಸಂಕ್ಲಾವೇ ಇತ್ತು ತೋಜುನ ನೋಡು ಒಂದು ನೀವು ಅವೇ ರೋಡ್ ಬತ್ತನ ಗೈಸ್ ಇತ್ತು ಎಂಕ್ಲಿ ಅಟೇನೆ ಬತ್ತನ ಏ ನನ್ನ ಉಂಡ ಪೂರ ಪ್ಲೇಸ್ ತುಲೆ ಗಾಯ್ಸ್ ಪೂರ್ತಿ ಬಂಗಾರ ನಲ್ಲೇರು ಅಣ್ಣ ಇಡೀಗೆ ಎಲ್ಲ ಬರೋಚಿ ಒಂದು ನಮ್ಮನ ಎಲ್ಲಿ ಅವು ಅಲ್ಲ ಜೋಡಿ ಬರೋದಿಲ್ಲ ರಂಜಿ ರಂಜಿ ಕಪ್ಪಲು ಒಂದು ಜಲಪಾತ ಹತ್ತದಿ ತೋಡು ಕೊಂಡಲ ರಡ್ಡು ಬಾವುಲಿ ನಕ್ಲು ನಲ್ತೊಂದೇ ಇಪ್ಪೇರು ಆಯ್ಕೊಂಜಿ ಮುಂದೆ ಇಜ್ಜಿ ಸ್ಕ್ರೂ ಇಜ್ಜಿ ಅಕ್ಲೆ ರಡ್ಡು ಜನ ಒಂದು ಪ್ಲೇಸ್ ತುಲೆ ಗೈಸ್ ಎಂಕೆ ಗೊತ್ತಿಜಾನ ಆಕ್ಚುಲಿ ನಾನು ಅಡೆಮುಟ ಮಾತ್ರ ಬರೋಂದಿತ್ತೇನ ಮೊಲೊಂದು ಜಲಪಾತ ಉಂಡು ಕಿನ್ನಿ ತುಲೆ ಗೈಸ್ ವೆದರ್ ತುಲೆ ಗೈಸ್ ಫುಲ್ ಮೋಡಲ ಆತಂದು ಶೋಕುಂಡು ಪ್ಲೇಸ್ ಇನ್ಸ್ಟಾಗ್ರಾಮ್ ಒಂಜಿ ಬೋಲ್ತೀರ ಫ್ಯಾಮಿಲಿ ಒಂಜಿ
ಇನ್ಸ್ಟಾ ಐಡಿ ಉಂಡು ಗೈಸ್ ఆయన ಸರ್ಚ್ ಕೋಲ್ಲ ಇಟ್ಟು ಮಕ್ಕಳ ಡ್ಯಾನ್ಸ್ ಮಾತೊಂಡು ಫುಲ್ ಫೇಮಸ್ ಮಕ್ಕಳು ಗುಡ್ಡೆಯಲ್ಲಿ ಅರಳಿದ ಪ್ರತಿಭೆಗಳು. ನಾನು ತುಂಬಾ ಫೇಮಸ್ ಆಗಿದ್ದೀನಿ ಗೈಸ್. ಬುಕ್ಕ ಬೇತೆ ಯಾರಂಜಿ ಸೋಕದ ಸಿಂಗರ್ ಬುಕ್ಕ ಡ್ಯಾನ್ಸರ್ ಸಿಂಗರ್ ಏನು ಬುಕ್ಕ ನೆಟ್ ಲಾಗರ್ ಪಾಡ್ವೆ ಗೈಸ್ ಎಷ್ಟು ಹೋಗ್ತದೆ ಸಿಂಗರ್ ഞാൻ ಪಾಡ್ವೆ ಯಾನ್ನ ಪ್ರೆಸಿಡೆಂಟ್ ಬರ್ಸ ಗೈಸ್ ಬರ್ಸ ಸ್ಟಾರ್ಟ್ ಆಂಡ್ ಈಗ ಫಸ್ಟ್ ಹನಿಮೂನ್ ಪಾದೆಡು ಮಕ್ಕಳ ಫಸ್ಟ್ ಹನಿಮೂನ್ ಎಂಚ ಅವನುಂಡು ಮಾರಿಲು ಹೊರ ಪೋಲೆ ಪನ್ನೋದಿಲ್ಲ ಅಂತ ಮನಸ್ಸು ಒಂಚೂರು ಪ್ರೈವೇಸಿ ಇಜ್ಜಿ ಬುಕ್ಕ ಅತ ಆರ್ನ ಮೈಂಡ್ ವಾಯ್ಸ್ ಪನ್ಪೇನು ಶೇರ ಡೇ ಜನ ಬತ್ತದೋಡು ಈತ್ ಶೋಕಿತ್ತುಂಡು ಪ್ಲೇಸ್ ಸುಮಾರು ಬಾಗುಲಿ ತುಲೆ ಗಾಯಸ್ ರೆಡ್ ಕಣ್ಣನಿ ಮುಡಿದ ಸಾರಿ ಒಂಜಿ ಕಣ್ಣನಿ ಮುಡಿದಿ ಮಾತ್ರ ರೆಡ್ ಜೋಡಿ ಅಕ್ಲಿಗೆ ಒಂಜಿ ದಾದವ್ ಒಂದು ಉಲೈ ಇಡ ಅವನಿ ಬಗ್ಗದ ಆಯಗಪ್ಪ ಬತ್ತ ಒಟ್ಟಿಗೆ ಬರಲ್ಲಿ ರೆಡ್ಡೇ ಜನ ಬೈದೋಡು ಕಿಸ್ಮಲ್ ಜೋಲಿ ಪೊಕ್ಕುಣೊಂದು ಪೊಕ್ಕರ ಮೂಲ ಬೀರೋಡು ಬುಕ್ಕ ಪನ ನಾನು ತುಳಸ್ ಸ್ಕೆಲೆಟನ್ ಲೆಕ್ಕೊಂಡ ನಮ್ಮ ಬಾಡಿ ದಂಜಿ ರಿಪ್ಸ್ ಲೆಕ್ಕ ಇಜ್ಜ ಚೆಸ್ಟ್ ರಿಪ್ಸ್ ದ ಲೆಕ್ಕ ಸಣ್ಣ ಕೆರೆ ಪಾದೆಯಲ್ಲಿ ಒಂದು ಸಣ್ಣ ಕೆರೆ ಪೋಂದುಲ್ಲ ಸೀದಾ ಕೋಪೆ ಅಂದು ಪೋಯಿರಿ ಅಂಚಿತ್ ನಲ್ತಿ ಅಂತ ತಡೆದುಂತೆ ಪಿರಬತ್ತಿರಿ ಖುಷಿ ಅಂಡ್ ಗೈಸ್ ಅಲ್ಪರ್ದು ಪಿದಾಡಿಯಾ ನಾನು ಆಯ್ತು ಇದ್ರ ಪೋಂದಿಲ್ಲ ಅದು ರೀಲ್ಸ್ ಮಲ್ಪರೊಂಡಿಗೆ ಆಯ್ನ ಮಲ್ತು ಬುಕ್ಕ ಪೋಪುನ ಒಂದು ಗುಂಡಿ ಟಾಟಾ ಗೈಸ್ ಟಾಟಾ ಬಾಯ್ ಬಾಯ್ ಸಿ ಯು ಗಡೇಕಲ್ಲು ಏಪಲ್ಲ ಗಡೇಕಲ್ನ ಮಿತ್ತು ಪೋ ತೂಪ್ನೆ ಇರ್ದು ನಮ್ಮ ಗಡೇಕಲ್ಲನ್ನು ತಿರ್ತುದು ತುಯ್ಯ ಬರ್ಸ ಗೈಸ್ ಬರ್ಸ ಇಲ್ಲಡೆ ಬದ್ದ ಗೈಸ್ ಜಾಲಿ ಅಂಡ್ ಖುಷಿ ಅಂಡ್ ಮಕ್ಕಳು ಫಂಕ್ಷನ್ ಕೇರಳ ಟೆಂಪಲ್ ಹೋಗ್ತೀರಿ ಇಂಬೆಲ್ಲ ಒಬ್ಬರು ಅಲ್ಪರಿ ಊರಂದ ಆಯ್ಲ ಒಂಜಿ ಪ್ರಸಾದ ಕನ್ನಡ ಜರ್ ಗೈಸ್ ಹಾ ಏತ್ ಟೆಂಪಲ್ ಪೋಯಾರು ಐನ್ ಟೆಂಪಲ್ಗೆ ಓ ದೇವೇರು ಕೇರಳದ ಮಾತ್ರ ಅಧ್ಯಕ್ಷರಿಗೆ ಅನೇ ಓ ಟೆಂಪಲ್ ಪೋಯಾರು ಓ ಟೆಂಪಲ್ ಪೋಯಾರು ದಾದಾ ಪನ
ಓ ದೇವೇರ್ನ ಅನಂತ ಪದ್ಮನಾಭ ದೇವಸ್ಥಾನ ಪೋಯಿನ ಅಂತರ್ದು ಬುಕ್ಕ ಸೀದಾ ಕುಡಂಜವ್ವ ದೇವಸ್ಥಾನ ಇತ್ತು ಅಂತರ್ದು ಕುಡಂಜಿ ದೇವಸ್ಥಾನ ಬೋದು ಕುಟೊಂಜಿ ಅವಿ ಪುದರ ಬನ್ನಿ ಪುದರ ಬೋಡಿತ್ತನ ಶಿವನ ದೇವಸ್ಥಾನ ಅಲ್ಲ ಶಿವನ ಲಾಸ್ಟ್ ಅವು ತಿರುವನಂತಪುರಂ ಅವು ಅವವೇನ ಅರಂತ ಪದ್ಮನಾಭ ಇದಕ್ಕೆ ನೆಕ್ಸ್ಟ್ ಹೆಂಚಿನ ಏರ ಅಕ್ಕಲ ಕೇರಳದ ಒಂಜಿ ಏರ ದೇವರು ಹೆಂಗ್ಲ ಅವು ಅದಕ್ಕೆ ಬುಕ್ಕ ಹೆಂಚಿನ ಅಂಬೇರ್ಲೆ ಭಗವತಿಗೆ ಹೋಯಾರ ಕುಕ್ಕಂಜಿ ದೇವರು ಉಂಟು ಚೂರು ಉಂಟಲ್ಲ ಪನ್ಪೆ ಪನ್ನೆ ನಿಮಗೆ ದೇವಸ್ಥಾನ ಪೋಯ್ನ ಸತ್ಯವನ್ನ ಉಂಟು ಹೆಂಚಿನ ಉಂಟು ದೇವರಂತಲ್ಲ ಪನ್ಪೆ ನಾಲ್ ದೇವಸ್ಥಾನ ನಾಲ್ ದೇವಸ್ಥಾನ ಸೀದಾ ಇಂಚ ಬೋಟುಡು ಪೋಯಿನ ಒಂದು ಬೋಟುಡು 80 ರೂಪಾಯಿ ರೂಪಾಯಿ ಒಂಜಿ ರೌಂಡ್ ಒಂಜಿ ಗಂಟೆ ತಿರ್ಗಾಯಿ 5 ಗಂಟೆ ತಿರ್ಗಾಯಿ ಸೀದಾ ಬರ್ತದ ಬುಕ್ಕ ಹೆಂಚಿನ ಮುಖ ಟ್ರೈನ್ ಕಾತನ ಮುಖ ಸೀದಾ ಬರ್ತೀವಿ ಖುಷಿ ಅಂಡ ಜಾಲಿ ಬೇರೆ ಹೋಯ್ತು ಎಂತದಂದು ಕುಂದಿಜ್ಜ ತುಪ್ಪ ಇದ್ದ ಪೀರ ಕ್ಲೀನಿಂಗ್ ಗೈಸ್ ಫಂಕ್ಷನ್ ಪೂರ ಅದು ಒಂದಾಯ್ತಾ ನೆಕ್ಸ್ಟ್ ಡೇ ಗಿಫ್ಟ್ ಮತ್ತು ಓಪನ್ ಮಲ್ತಾ ಹಿರಿಯರಾದ ಮತ್ತು ಗಿಫ್ಟ್ ಬೈತಿನಂತೂ ಒಂದಿತ್ತ ಬಾಲ್ಯದ ಕ್ಯೂಟ್ ಒಂದು ಡ್ರೆಸ್ ಮತ್ತು ಏತು ಪಂಡಲ್ಲ ಪೊಂಜೊಕ್ಲ ಡ್ರೆಸ್ದ ತುಪ್ಪನಂತ ಖುಷಿ ಅಂಚ ಡ್ರೆಸ್ ದಾತಿಪ್ಪುಜಿ ಅದಲ್ಲ ತೋದಿತ್ತ ಹೆಂಗೆ ಮತ್ತು ಗಿಫ್ಟ್ ಓಪನ್ ಮಾಡಿ ಇಂಕ್ಲೆ ಪೂರ ದಾಲಿಜ್ಜಂದ್ರೆ ಗಿಫ್ಟ್ ಇಷ್ಟ. ಹಾಯ್ ಗೈಸ್, ಇಂದು ಡೇ ಆಫ್ಟರ್ ನಾಮಕರಣ. ಒಂದೇನ ಬಾಬಾ ಜೆತ್ತಿತ್ತೆ ಲಕ್ಕಾಯ ಹ್ಯಾಪಿ ದ ಡೇ ಗೈಸ್. ಕುಡ್ಲಾಕ ಬೋಪುನ ಅಂಚ ದಾದ ಮಾತ ಮೂಲು ತಿನ್ನರ ಉಂಡು ಪೂರ ಪೂಜೊಂದೆ ಫುಲ್ ಪ್ಯಾಕ್ ಮಾಡ್ತದೆ. ಒಂಜಿ ಫುಲ್ ಕವರ್ಡ್ ಪೂರ ತಿನ್ಪುಡ ಮಿಂಡು ಬೇಗ ಮುಲ್ದಾದ ಮಲ್ಪುನ. ಬಾಯ್ ಬಾಬಾ ನನ್ನ ಪಿರ ಸಪ್ರಾಪಿ ರೇಪನ ಟೈಮ್ ಪಾಡ್ರಜ್ಜಿ ಏರ್ಲ ಇಜ್ಜಿರ್ ಮೂರು. ನಾನು ಹೋಗುದು ಗೈಸ್, ಹೋಗುದು. ಕರೆಂಟ್ ಉಂಡು ತಾಚಿಲೆ ಅವೇ ನೀವು ತಾಚಿಲೆ ತಾಚಿಲೆ. ಹಾಂ ಸಾರಿ ಲಕ್ಕೈನೇಕ್ ಸಾರಿ. ಮಲಗಿದ್ದಾನೆ ಕಂದಮ್ಮ. ಲಕ್ಕದಿದ್ದೆ ಜೆತ್ತಿತ್ತೆ ಯಾನ್ ಲಕ್ಕೈನೆ ಯಾನು ಪೋಪ್ನ ತಯಾನು ಮಾತೆಗ್ಲ ಪಂದುಬೋದು. ಇದಕ್ಕೆ ಫುಲ್ಲು ತಿಂಡಿ ಟಾಟಾ. ಹಾಂ ಹಾಂ ಶಿಷ್ಟಿನ ಅಜ್ಜಿಗೆ ಶುಗರ್ ಆತಾ ನಾನು ಹೊರಟೆ ಗೈಸ್. ನನ್ನ ನಂಬಿ ಇವರು ಬರ್ತಾ ಇದ್ದಾರೆ ಈಗ. ಸರಿ ಗೈಸ್, ಯಾನೊಂದು ಲಾಗ್ ಸ್ಟಾಪ್ ಮಲ್ಪೈಡೆಗ ಮಂಗಳೂರು ಎನ್ನ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಸಬ್ಸ್ಕ್ರೈಬ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ಶೇರ್ ಮಾಡ್ಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟಾಟಾ ಬಾಯ್.